ಗೊತ್ತುಂಟು ಮೊಬೈಲ್ ತುಂಡಲ ಪ್ರಾಬ್ಲಮೇ ಟಿವಿ ತುಂಡಲ ಪ್ರಾಬ್ಲಮೇ ತುಲೆ ಮುಲ್ದಾಲ ಗೊತ್ತಾಗ್ತಿಲ್ಲ ಕಮಾಲ್ಪುನು ಇಜ್ಜಮ್ಮ ಇರೆಗತ್ತೆ ಆಗಿತ್ತೆ ಸ್ಪೀಡ್ ಪೋಸ್ಟ್ ಫಸ್ಟ್ ಮಂತ್ ಒಂದಿಲ್ಲ ಆರ್ಡರ್ ನಂಗೆ ಮೆತ್ತೆ ಅಡ್ಪುನ ತೆಗೆದಂಡು ಹೈ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಇಂಥ ಬ್ಲಾಗ್ ದಾದ ಪಂಡ ಬೇಬಿ ಫುಡ್ ಉಂಡು ಅಂಚನೆ ನಮ್ಮ ಇಲ್ಲಡ್ಪುರ ಮನ್ಪುನ ಪ್ರಾಡಕ್ಟ್ ದ ಮಲ್ಪುನೇನೆ ಇಂಚ ಪ್ರಿಪೇರ್ ಮನ್ಪು ಅಂತ ತೋಚ್ಪಾವೆ ಅಂಚನೆ ಹೊಂತ ಬೇಲುಂಡು ಪಿದೆ ಪೋರೆಂಡು ಸೊ ಪಾರ್ಸಲ್ ಕೊರ್ರೆಂಡು ಸೊ ಅದಕ್ಕೋಸ್ಕರ ಪೋರೆಲ್ಲಂಡು ಸೊ ಸರಿ ಗೈಸ್ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಾಡೋನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್ ಸರಿ ನಮ್ಮ ಪಂಡ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋದೆ ಪಿದಡಿಯ ಗೈಸ್ ಎಂಕುಲು ಎಲ್ಲ ರಜರ್ಲ ಪಿದಡಿಯ ಮುಲ್ಕಿ ಅಷ್ಟೇ ಎಂಕ್ಲೆಗಿತ್ತು ಸ್ಪೀಡ್ ಪೋಸ್ಟ್ ಫಸ್ಟ್ ಮಂತ್ ಒಂದಿಲ್ಲ ಅಂಚ ಅದು ತೂ ಓಡಿತೆ ಒಲ್ತ ಪ್ರೊಸೀಜರ್ ಪುರದ ಅದೊಂದು ತೂ ಓಡು ಫಸ್ಟ್ ಟೈಮ್ ಆಯ್ತು ಅಂಚ ನೆಕ್ಸ್ಟ್ ಆರ್ಡರ್ ನಂಗೆ ಮೆತ್ತೆ ಅಡ್ಪುನ ತೆಗೆದಂಡು ಅಂಚ ಅದು ಅವೆಲ್ಲ ಇನಿ ಕಾಂಡಿನ ಅಮ್ಮ ನುಂಗಾರ ಪುರ ಪಾಡ್ದೆ ನನ್ನ ಬಯ್ಯ ಪ್ರಿಪೇರ್ ಮಾಡ್ಕೊಂಡೇನೆ ಅಂಚನೆ ಸಿರ್ಲಾಕ್ಲ ಇನಿ ಬಯ್ಯ ಪ್ರಿಪೇರ್ ಮಾಡ್ಪರಂಡು ನಲ್ಲೊಂಚು 4 ಡಬ್ಬೆ ಪೋರೆಂಡು ಈ ವಾರದ ಅದಕ್ಕೋಸ್ಕರ ಈ ವಾರದಕ್ಕೆ ತುಲೆ ಪಾಡ್ದೀತ ಫುಲ್ ಪೂರಾ ಸೀಡ್ಸನ್ನು ಪಾಡ್ದೀತ ಸೊ ಅಂಚ ಅದಂಡ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಫ್ರೆಶ್ ಕೊರೋಡ್ ಹಾಕೊಂಡು ಅದಕ್ಕೋಸ್ಕರ ನಾನು ಮಲ್ತು ಒಂದಿಜ್ಜೆ ನಿಕುಲ್ ಕೇನ್ನಕ್ಕೆ ನಿಕಲ್ದ ಟೈಮ್ ತಗೊಂಡೊಂದಿಲ್ಲ ಒಂಜು ವಾರ ಬಟ್ ಆಯ್ಡು ತುಂಬೆ ಕೊರ್ಪೇನ್ ಅಂಚ ಸೊ ಸರಿ ಗೈಸ್ ಪೋಯಿ ಸಾನ್ವಿಲೆ ಟಿವಿ ತಗೊಂಡಿಲ್ಲೇರು ಅಂಚ ತೂಕ ರಾಜರು ಬರಡಲ್ತು ಬೊಕ್ಕ ತಾತು ಪ್ರೊಸೀಜರ್ ತೂಕ ತೂದು ಬೊಕ್ಕ ಏನೇ ಪನ್ಪೆ ಗೈಸ್ ರಾಜರು ಬರ್ತಿರ್ತೀನಿ ರಾಜರ್ಲ ಆನ್ಲೈನ್ ಸೇಂತಿದ್ದದೆ ವರ್ಕ್ಶಾಪ್ ಸರಿ போய் ಗೈಸ್ ನಾವು ಗೈಸ್ ಪೋದ್ ಬತ್ತ ಸೊ ಹೈಟ್ 1 kg ಇತ್ತಂಡು ಒಂಜಿ ಮನಾರ ಬೊಕ್ಕ ಒಂಜಿ ಸಿರ್ಲಾಕ್ ಸೊ 94 ರೂಪೀಸ್ ಬೂರುಂಡು ಸ್ಪೀಡ್ ಪೋಸ್ಟ್ 94 ರೂಪೀಸ್ ಚಾರ್ಜ್ ಆಪುಣೈಕ್ ಸೊ ಅಂಚ ಬೊಕ್ಕ ನಮ್ಮ ಪ್ರಾಡಕ್ಟ್ ದ ಚಾರ್ಜ್ ಐತಂತಂದು ನಿಕ್ಲೆ ಒಂದು ನಂಬರ್ ಕೊರೊಂದಿಲ್ಲತ್ತಲೆ ಐಕ್ ಮೆಸೇಜ್ ಮಂತ್ಗೆ 100 ಆಪುಂಡು ಸೊ ಬೊಕ್ಕ ನಾನು ಪುರ ಆಡ್ ಮಂತೆ ಪನ್ಪನಿಕ್ಲೆಗೆ ಅಂಚ ತೂಕ ಸಾನ್ವಿದ ಅದು ಮತ್ತೊಂದು ತೂಕ ತುಲೆ ಎಂಗಲ್ಲ ಶಾನ್ ಬಾಬಾ ಅಮ್ಮೇರ ನಟ್ಟು ಕೂಚಿದ್ದಾರೆ ಅಮ್ಮೇರ ಒಂಜಿ ಟಿವಿಗೆ ಅಮೆಝಾನ್ ಫೈರ್ ಸ್ಟಿಕ್ ಪನ್ ತಿಕ್ಕೊಂಡು ಟಿವಿ ಕನೆಕ್ಟ್ ಮಾಡ್ಲಕ ಸೊ ಮೊಬೈಲ್ ಹಿಡ್ದು ನಂಗೆ ಟಿವಿ ಹಿಡ್ದು ತುಯ್ಯಡನೆ ಲಾಯ್ಕ್ ಬಂದು ರಾಜರು ಒಂಜಿ ಕಂದೇರು ತೂಪೇರು ಅದಕ್ಕೋಸ್ಕರ ಅಂದೆ ಪೂರೆಲ್ಲ ಕನೆಕ್ಟ್ ಮಾಡ್ಪಾರೆ ಅಪ್ಪ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಮೊಬೈಲ್ ತಚ್ಪಾರ ಬರ್ಲಿಂದ ಯಾನ್ಲ ಮೆಗ್ದಿ ಪನೊಂದಿತ್ತೆ ಅದು ಒಂದು ಪೊಲಿತೆ ವಿಡಿಯೋ ಬಾಲೆಗ್ ಕೊರರ್ಚಿ ಮೊಬೈಲ್ ಇತ್ತ ಎಂಕ್ ಗೊತ್ತಾಂಡು ದಾಗಿ ಜೋಕ್ಲೆಗ್ ಮೊಬೈಲ್ ಕೊರ್ಪೆರ್ ಅದು ಆಪ್ಷನ್ ಹೆಚ್ಚಿ ಪೆಟ್ಟು ಮಾಡ್ರೆ ಹಾಕೊಂಡು ಜೋಕ್ಲೆಗ್ ಅಕ್ಲೆ ಗೊತ್ತೇ ಆಪುಜಿಗೆ ದಾದ ಅದಕ್ಕೋಸ್ಕರ ಲಾಸ್ಟ್ ಆಪ್ಷನ್ ಇಜ್ಜಿ ಅಟ್ಲೀಸ್ಟ್ ಐಟ್ ಒಂದು ABCD ಆಯ್ತಾನೆ ಬರ್ಬೇಕು ಅವೆಂತೂ ದಾಂಡ್ಲ ಕಲ್ಪಲಾಕಲಾಪುಣಂಚಿ ನನ್ನಲ್ಲ ಓಲ್ಡ್ ಸ್ಟೈಲ್ ನಿಕುಲು ಅವು ತೋಚ್ಪಾಡ್ಚು ಬಂಡ ನನ್ನದ ಜೋಕು ಎನ್ನು ಮಾತ್ರ ದುಮ್ಮು ಎಂಗುಲೆಲ್ಲಪ್ಪನಾಗ ನಮ್ಮ ಬಲ್ಲು ಏನ ಅನ್ಪೇರು ಕಾರ್ಗೆ ಸೀರೆ ಕಟ್ಟು ಅಂತೇರಿಗೆ ಇಂತ ಏರಲ್ಲ ತೂಕ ಜೋಕ್ಲಿಗೆ ಸೀರೆ ಕಟ್ಟಾಡು ಸೀರೆ ಒಂದು ಆಗಿತ್ತು ಪುರ ಗಿತ್ತದ ಲಾಗಿದ್ದು ಬಲ್ತದಾವು ದುಮ್ಮದ ಸ್ಟೈಲೇ ಬೇತೆ ಸೊ ನಮ್ಮ ಪೋಯಿನಕ್ಕೆ ತಕ್ಕ ನಮ್ಮಲ್ಲ ಅಡ್ಜಸ್ಟ್ ಆವಡು ಅವೇ ಅಪ್ಡೇಟ್ ಆಗೋದು ಓಡಾಗುದು ಅದಕ್ಕೋಸ್ಕರ ಆಯ್ನಾತ್ ಪ್ರಾಬ್ಲಮ್ ಗೊತ್ತುಂಟು ಮೊಬೈಲ್ ತುಂಡಲ ಪ್ರಾಬ್ಲಮೇ ಟಿವಿ ತುಂಡಲ ಪ್ರಾಬ್ಲಮೇ ಅಂಡ ಮೊಬೈಲ್ ಈತ್ ಮುಟ್ಟದು ಬೇರೆ ಅಟ್ಲೀಸ್ಟ್ ಒಂದು 2 ಮೀಟರ್ ದೂರ ಆಡ್ಲ ಉಪ್ಪಾಡಿ ದೂರ ಆಡ್ಲ ತೂವಾಡಿ ಟಚ್ ಮನ್ಪರ ಅಪ್ಪುಜಿ ಪಕ್ಕ ಅಲ್ಲಾತಿಗಾಲ ಯಾಕಡೆ ತುಯ್ಯ ದಿಯೇ ಕಡೆ ಡ್ಯಾನ್ಸ್ ಮಾಡ್ತದ್ದು ಪೋಲು ತಿರ್ತಿದು ಇದಿನದಾಲ ಮೊಬೈಲ್ ಇಂಚದಿ ಕೈ ಇಂಚಾಲು ಕಾರ್ ಗೊತ್ತಾಗ್ಲು ಅತಿ ಸಾನ್ವಿ ತುಲೆ ಮುಲ್ದಾಲ ಗೊತ್ತಾಗ್ತಿಲ್ಲ ಕಮಾಲ್ಪುನು ಇಜ್ಜಮ್ಮ ಇರೆಗತ್ತೆ ಹಾಯ್ ಮಪ್ಪುಲೆ ಗೈಸ್ ನಕ್ಲೆ ಹಾಯ್ ಮಪ್ಪುಲಿ ಬಂಗಾರ ಹಾಯ್ ಮಪ್ಪುಲಿ ಎಂಚ ಒಂದು ಕನತಿನ ರೀಸನ್ ಬಂಡ ನಮ್ಮ ಟಿವಿ ಓಲ್ಡ್ ಟಿವಿ ಇತ್ತದ ಟಿವಿ ಒಂದು ಪೂರ ಪ್ರಾಬ್ಲಮ್ ಇಜ್ಜಿ ಐಟ್ ಸ್ಮಾರ್ಟ್ ಟಿವಿ ಬರ್ಪುಂಡು ಕನೆಕ್ಟ್ ಆಪುಂಡು ನೆಟ್ ಪೂರ ಫೀಚರ್ ಇಜ್ಜೈಕೋಸ್ಕರ ಅಮೆಝಾನ್ ದಾಗಲ್ಲ ಫೈರ್ ಸ್ಟಿಕ್ ಒಂದಿಗೆ ತೊಂದು ನಿಕ್ಲೆಗ್ಲ ಬೋರ್ಡ್ ಇತ್ತು ಡಿಸ್ಕ್ರಿಪ್ಷನ್ ಲಿಂಕ್ ಉಂಟು ಗೈಸ್ ಅಂದ್ ಬೋರ್ಡ್ ಇತ್ತು ದೆತ್ತೊಂದ್ಲೆ ಅದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಯಾಕಲ್ಲ ಸಾನ್ ಬಾಬನ ಇನ್ಸ್ಟಾಗ್ರಾಮ್ ದ ರೀಲ್ಸ್ ಪೂರ ತೂವಲಿ ನಂಗೆ ಐತೆ ಡೈರೆಕ್ಟ್ ಯೂಟ್ಯೂಬ್ ಉಂಡು ಐತೆ ಅಂಡ ಮಕ್ಳೆ ಬಂಗಾವು ಐದಾಲಜಿ ನೆಟ್ ಬೋದು ಮೊಬೈಲ್ ಮಿರರ್ ಮಂತುನ್ನಾಂಡು ಸ್ಮಾರ್ಟ್ ಮಿರರಿಂಗ್ ಪೋಂಡಾಂಡು ಮೂಲು ಹಿಂಚ ಸ್ಮಾರ್ಟ್ ಮಿರರಿಂಗ್ ಮೂಲು ಸ್ಮಾರ್ಟ್ ಮಿರರಿಂಗ್ ಉಂಡು ಐಕ್ ಪೋಂಡ ಅಲ್ಲ ಸ್ಕ್ರೀನ್ ಕಾಸ್ಟ್ ಕನೆಕ್ಟ್ ಆಂಡು ಹೌದು ಮೊಬೈಲ್ ಕನೆಕ್ಟ್ ಅದಕ್ಕೆ ಫುಲ್ ಸ್ಕ್ರೀನ್ ಅಂತದ್ದು ಮೂಲ್ದಿದ್ದು ಬಿಡ್ನಾಡು ಸಾಂಗ್ ಪೂರ ಐತೆಗೆ
Instagram ಯಾರಲ್ಲ ಫಾಲೋ ಮಾಡ್ತಿತ್ತು ಜಾಡ ಪ್ಲೀಸ್ ಫಾಲೋ ಮಾಡ್ತೊಳ್ಳೆ ತುಳಿ ಎಂಗಲ್ಲ ಸಾನಿನ ಪೂರ ರೀಲ್ಸ್ ಎಲ್ಲ ಪಾಡ್ದೆ ನೆಟ್ಟರೇನು ತೂಲಿ ನಿಗುಲು ಅದೇ ಸಾನ್ವಿ ಅದೇ ಗೈಸ್ ನಮ್ಮನೆ ಇಲ್ಲ ಗೇರ್ ಬೈದೇರು ತುಳಿ ಎಂಕಲ ಜಿಲ್ಲ ತೀತು ಅವನು ಪುನಗನೆ ಎಂಕಲ್ನ ಇಲ್ಲ ಗೊಂದು ಗೆಸ್ಟ್ ಬೈದೇರು ಭಾರಿ ಅಪರೂಪದ ಗೆಸ್ಟ್ ಮೂಲು ಪಾಗರ ದೇಟು ಅಂತ ಒಂದು ನಿಲ್ಕೊಂದುಲ್ಲೇರು ಏರೇನು ನಿಲ್ಕೊಂಡ್ಗೆ ನಿಕುಲು ತಬುರ್ ತುಬಿನಿ ಸಾನಿಗೆ ತಬುರ್ ತೋಚ್ಪವನಾ ಓಹೋ ಹಪ್ ಮಪ್ಪುನ ಸಾನ್ವಿ ಹಾಯ್ ಮಲ್ಪ್ಲೆ ಹಾಯ್ ಮಪ್ಪಲೆ ಬಾಬಾ ಹಾಯ್ ಎಂಚ ಮಲ್ಪುನ್ ಬಾಬಾ ಹಾಯ್ ಚಿಕನ್ ಮೋಕೆ ಅನ್ಪ್ಲೆ ಚಿಕನ್ ಮೋಕೆ ಅನ್ಪ್ಲೆ ಬಾಯ್ ಮನ್ಪುಂದೆ ಅಲ್ಲಿ ಚಿಕನ್ ಮೊಕ್ಕೆ ಎಂಚ ಮಲ್ಪುನ್ ಎಂಚ ಮೋಕೆ ಅನ್ಪುನ್ ಚಿಕನ್ ಮೊಕ್ಕೆ ಎಂಚ ಮಲ್ಪುನ್ ಚಿಕನ್ ಮೋಕೆ ಅನ್ಪ್ಲೆ ಬಂಗಾರ ಚಿಕನ್ ಮೊಕ್ಕೆ ಎಂಚ ತೋಜಲೆ ಮೋಕೆ ಅನ್ಪ್ಲೆಗೆ ಬಾಬುಶಿ ಚಿಕನ್ ಮೋಕೆ ಅನ್ಪ್ಲೆ ದೂರ ಕಾಯಿ ನೀಟಾವ್ ನೀರು ಕಾರ್ ಕಾರ್ ಇಡ್ಬೋರೆ ಮಾರು ದಾಸುನ್ ತೂಪಿ ನೆಟ್ಟುಳ್ಳೇರು ಮಾರ ದಾಸು ನೆಟ್ಟುಳ್ಳೇರಾರು ಚಿಕ್ಕ ಎಂಚಿನ ಪೋಡಿನ ಮಾರ ದಾಸು ಪೋಡಿನ ದಾಸು ಮೋಸ್ಲೆ ಸಿ ಹೌದಾನೆ ಪೋಡಿನ ಬಂಗಾರು ಎಂಚ ದಕ್ಕನು ದಕ್ಕಲೆ ಎಂಗ್ಲ ಮಾಲಿನ ದಕ್ಕಲೆ ಕೊಡ ರೆಡಿ 1 2 3 ಸ್ಟಾರ್ಟ್ ಓ ಅಮೂಲು ನುಂಗಾರ ಬರ ಪಾಡ್ದನತೆ ಆಯ್ಕ್ ఆయన తెత్త బాయికి పాడరే సి ಇನ್ನಿತ ರೆಸಿಪಿ ದಾದ ಪಂಡ ಪೊಂಗಲ್ ರೆಸಿಪಿ ಸೊ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪಿನ ರೆಸಿಪಿ ಒಂದು ಐಕೋಸ್ಕರ ಯಾನ್ ಒಂಜಿ 1/4 ವಾಟಿ ದಾತ್ ಸೋನಾ ಮಸೂರಿ ರೈಸ್ಲ ಒಂಜಿ 2 ಟೇಬಲ್ ಸ್ಪೂನ್ ಮೂಂಗ್ ದಾಲ್ ತೆತ್ತೊಂದೆ ಅವೇನು ಲಾಯ್ಕ್ ಮಂತದು ಒಂಜಿ 2 ಟೈಮ್ಸ್ ವಾಶ್ ಮಂತೊನ್ಲೆ ಸೊ ವಾಶ್ ಮಂತ ಆಯ್ಬೇಕು ಒಂಜಿ 5 ಮಿನಿಟ್ಸ್ ನೀರು ಹಿಡ್ದಿಲೆ ಯಾವು ಒಂಚೂರು ನೆನೆ ಆಡವು ಅವು ಆಯ್ ಬೊಕ್ಕ ಕುಕ್ಕರ್ಗೆ ಅವೇನು ಪಾಡ್ದು ಒಂಜಿ ಲೋಟದಾತ್ ನೀರು ಪಾಡ್ಲೆ ಸೊ ನೀರು ಚೂರು ಜಾಸ್ತಿ ಆಂಡಲ್ಲ ಮಲ್ಲಿಚ್ಚಿದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಆಯ್ಕೊಂತೆ ಉಪ್ಪು ಆ್ಯಡ್ ಮಂತೊನ್ನೆ ಉಪ್ಪು ಆ್ಯಡ್ ಅಂತ ಆಯ್ಬೇಕು ಬೇಯರದಿಲ್ಲ ಸೊ ಒಂಜಿ 2-3 ಸಿಟಿ ಆವಡ್ ಅಂಚೆನೆ 2 ಬೆಳ್ಳುಳ್ಳಿ 2 ಇಂಚು ಶುಂಠಿ ಅಂಚೆನೆ ಒಂಜಿ ಎಲ್ಲಿ ತುಂಡು ಕಾಯಿ ಮುಂಚಿ ಒಂದೇನು ಲಾಯ್ಕ್ ಮತ್ತದು ಗುದ್ದೊನ್ಲೆ ಒಂಜಿ ಕುಟ್ಟಾಣಿ ಎಡ್ಮಿನಿ ಗುದ್ದೊನ್ಲೆ ಸೊ ಮೂಲತುಲೆ ರೈಸ್ಲ ಮೂಂಗ್ ದಾಲ್ಲ ಲಾಯ್ಕಡೆ ಬೇಯ್ತಂಡು ಸೊ ಒಂದೇಕ್ಕೆ ಒಂತೆ ಏನು ಪಾಡ್ದಿನ ನೀರು ಕಮ್ಮಿ ಆತನು ಒಂಚೂರು ನೀರು ಜಾಸ್ತಿ ಆ್ಯಡ್ ಮಂತೊನ್ಲೆ ಒಂಚೂರು ನೀರು ಉಪ್ಪಾಡು ಜೋಕ್ಲೆ ಕೊರ್ನಾಗ ಒಂದೇನ ಒಂಜಿ ಕುಕ್ಕರ್ದ ಬಾಯಿ ಅಂಚನೆ ಪಾಡ್ದಿಲ್ಲ ಒಂಜಿ 5 ಮಿನಿಟ್ಸ್ ಅಂಚನೆ ಉಪ್ಪಾಡು ಮೂಲ ಗೀದೆ ತೊಂದಲೆ ಒಂಜಿ 2 ಟೇಬಲ್ ಸ್ಪೂನ್ ಗೀದೆ ತೊಂದೆ ಅಂಚನೆ ಒಂಜಿ ಮಲ್ಲಸ್ ಟೇಬಲ್ ಸ್ಪೂನ್ ದಾತ್ ತಾರ ಇದೆ ತೊಂದೆ ಅಂಚನೆ ಕ್ಯಾಶ್ಯೂ ಬೊಕ ಮಂಜುಳದ ಪೊಡಿ ಅಂಚನೆ ಒಂಜಿ ಚಮಚದಾತ್ ಜೀರಿಗೆ ಒಂಜಿ 4 ಎಡಿ ಮುಂಚಿ ಫಸ್ಟ್ ಒಂಜಿ ಪ್ಯಾನ್ಗೆ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಗೀ ಪಾಡೊನ್ಲೆ ಐಕ್ ಏನು ತೊಚ್ಪಾಯ ತುಲೆ ಜೀರಿಗೆ ಕ್ಯಾಶ್ಯೂ ಅಂಚನೆ ಎಡ್ಡೆ ಮುಂಚಿ ಒಂದೇ ನೀತೇನು ಶೋಕ್ ಮಂತ್ ಪೊಡಿ ಮಂತೊನ್ಲೆ ಪೊಡಿ ಮಂತದು ಬೊಕ್ಕ ಗೀಕ್ ಪಾಡ್ಲೆ ಸೊ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ತಾರಾಯಿ ಸೊ ಅವೆಲ್ಲ ಬಾಡ್ದು ಅಂತ ಶೋಕ್ ಮಂತದ್ದು ಒಂದು 2 ಮಿನಿಟ್ಸ್ ಫ್ರೈ ಮಂತೊನ್ನೆ ಅಂಚನೆ ಐಕ್ ಮಂಜುಳದ ಪೊಡಿನ ಆ್ಯಡ್ ಮಂತೊಂದು ಒಂಜಿ ಮಿನಿಟ್ ಫ್ರೈ ಮಂತೊನ್ಲೆ ಸೊ ಈತ್ ಫ್ರೈ ಮಂತಾಯಿ ಬೊಕ್ಕ ಮೂಲದಲೆ ಪೊಂಗಲ್ದ ರೈಸ್ ಬೊಕ್ಕ ಮೂಂಗ್ ದಾಲ್ ರೆಡಿ ಆತಂಡು ಸೊ ನೆತ್ತ ನಿಕುಲು ನಮ್ಮ ದಾದ ಮಾತ ಫ್ರೈ ಮಂತೊಂದ ತುಲೆ ಅವೇನು ಪಾಡ್ಲೆ ಸೊ ಪಾಡ್ದು ಲಾಯ್ಕ್ ಮಂತದ್ದು ಮಿಕ್ಸ್ ಮಂತೊನ್ಲೆ ಅಂಚನೆ ಯಾನು ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಗೀ ಒರಿಪಾವಂದೆ ಸೊ ಆ ಗೀನ ಐತ ಮಿತ್ತಗೆ ಪಾಡೊನ್ಲೆ ಸೊ ಉಪ್ಪು ಚಪ್ಪೆತ್ತಂಡು ಉಪ್ಪುನ ತೂದು ಪಾಡ್ಲೆ ಸೊ ಒಂದು ರೆಸಿಪಿ ಜೋಕ್ಲೆಗೆ ಕೊರ್ಪಿನ ಹಿಡ್ದು ಜೋಕ್ಲೆಗೆ ಬಡವು ಜಾಸ್ತಿ ಆಪುಂಡು ಪಂಡ ನೆಟ್ಟು ಶುಂಠಿಲ ಬೆಳ್ಳುಳ್ಳಿ ಉಂಡು ಶುಂಠಿ ಬಡವು ಜಾಸ್ತಿ ಮನ್ಪುಂಡು ಜೋಕ್ಲೆನ ಅಂಚನೆ ಹೆಲ್ದಿ ಇಲ್ಲ ಮಸ್ತ್ ವೆಯ್ಟ್ ಗೇನ್ ಆಪಿನ ಒಂಜಿ ರೆಸಿಪಿ ಇಲ್ಲ ಒಂದು ಸೊ ಜೋಕ್ಲೆಗೆ ಸರ್ವ್ ಮಂತುಲೆ ನಿಗಲ್ನ ಜೋಕ್ಲೆಗೆಲ್ಲ ಇಷ್ಟ ಆದಿತ್ತಂಡ ಒಂಜಿ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಸಾನಿನ ಚಿಕ್ಕಿ ಬೈದಿರ್ತು ಯಾರನೇಕಲ್ಲ ಸೊ ಗೊಬ್ಬೊಂದಿಲ್ಲ ನಾನು ಬೈದಿನಲ್ಲಂತೆ ಲಾಯ್ ಕಾಣ್ನಂಗೆ ನನೈತೆ ನಂಗೆ ಮೂಲ್ತಿಲ್ಲ ನಾನು ಕೆಲವು ಸೀಡ್ಸ್ ಅಂದೆ ತೊಂದೆ ಜೋಕ್ಲನ ವೆಯ್ಟ್ ಗೇನ್ ಆಪಿನ ಅಂಚಿನ ಸೀಡ್ಸ್ ಪೂರ ಸೊ ಅಂಚನೆ ಜೋಕ್ಲೆಗೆ ಗ್ಯಾಸ್ಟ್ರಿಕ್ ಆವಂದ್ಲಕ 2 ಐಟಮನ್ನು ಆ್ಯಡ್ ಮಂತೊಂದುಲ್ಲೆ ಮೂಲು ಸೀಡ್ಸ್ ಪಾಡ್ನೆ ಅರ್ಧವರ ಸೊ ಅಂಚ ಒಂದಿತ್ತಲ್ಲಿ ಒಂದು ನೆಟ್ಟು 4 ಡಬ್ಬೆ ಮನ್ಪೊಲಿ ನಂಗೆ ಅರ್ಧ kg 4 ಡಬ್ಬೆ ಮನ್ಪೊಲಿ ಸೊ ವೀಕ್ಲಿ ಅಂಕಲು 4 ಡಬ್ಬೆನೇ ಮಲ್ತೊಂದಿಲ್ಲ ಅದೇ ಪಂಡ ಆತೆ ಆರ್ಡ್ರ್ ಬರ್ಪಂತುಲೆ ಆತೆ kg ಲೆಕ್ಕ ಮಲ್ತೊಂದಿಲ್ಲ ಅದೇ ಪಂಡ ಜಾಸ್ತಿ ಮಂತ ದೀವೊಂದಿಜ್ಜ ಸೊ ರಪ್ಪ ನಮ್ಮ ಒಂದೇನು ಮಲ್ತೊ ನೋಡು ಇತ್ತೆ ಆಲ್ರೆಡಿ ನಿಕುಲ್ ತುಯ್ಯಾರು ಬೈ ಬತ್ತನ್ ಒಂಜಿ ಇಡೀ ದಿನ ದೊಂಬು ತಾಗಣ್ಣೆಕ್ ನಾನೈತೆ ಒಂದೇನು ಲಾಯ್ಕ್ ಮಂತದ್ದು ಫ್ರೈ ಮಂತೊ ನೋಡು ಗೈಸು ಅಂತೆ ಐತ ಪೂರ ಸ್ಮೆಲ್ ಪೂರ ಪೋಡು ಅದಕ್ಕೋಸ್ಕರ ಲಾಯ್ಕ್ ಮಂತದ್ದು ಫ್ರೈ ಮಂತೊ ನೋಡು ಅಂಚನೆ ನಮ್ಮ ಸಬ್ಸ್ಕ್ರೈಬರ್ ನಕುಲ್ಕೇನು ಅಂತಾರೆ ಒಂದು 8 ದಿನ ಬರ್ಪುಂಡು ಒಂಜಿ ತಿಂಗಳು
ಬರ್ಪುಂಡು ನಿಕಲ್ನ ಜೋಕುಲು ಕರೆಕ್ಟ್ ತಿನ್ಪೇರಡ ಒಂದು ಒಂಜಿ ತಿಂಗೊಲ್ದುಲೆ ಖಾಲಿ ಹಾಕೊಂಡು ಸೊ ದಾಯಪಂಡ ಒಂದೇನು ಓಲ್ ಸ್ಟೋರ್ ಮನ್ಪೊಡು ಪಂಡ ಒಂಜಿ ಗ್ಲಾಸ್ದ ಕಂಟೈನರ್ಡ್ ಸ್ಟೋರ್ ಮಂತಿ ಓಡು ನಿಕಲು ಗಟ್ಟಿ ಬಾಯ್ದಿ ಓಡು ದಾಯಪಂಡ ನೆಟ್ ಕೆಮಿಕಲ್ ಪೂರ ಇಜ್ಜಿ ಐಕೋಸ್ಕರ ಹೋಮ್ ಮೇಡ್ಸ್ ಇರ್ಲಾಕೈತೆ ಸೊ ನೆಟ್ ನಮ್ಮ ಹಾಳ ಒಂದ್ಲಕ್ಕ ಪುರ ದಾಲ ಪಾಡುಜ ಅವು ಎಂಚ ಉಂಡುತ್ತಲೇ ಅಂಚನೆ ಮಲ್ಪುವ ಹೆಲ್ದಿ ಉಪ್ಪುಂಡು ಐಕೋಸ್ಕರ ಕಂಟೈನರ್ ಗ್ಲಾಸ್ದ ಕಂಟೈನರ್ಡ್ ಲಾಯ್ಕ್ ಮತ್ತು ಡಬ್ಬೆಡ್ ಮುಚ್ಚಿಟಿ ಓಡು ಸೊ ನೆಟ್ದಲ್ಲ ಕನ್ಫ್ಯೂಷನ್ ಇತ್ತಂಡ ಕೇಳಲೆ ಗೈಸ್ ಸರಿ ಇತ್ತನ ಮುಂದಿನ ಪೂರ ಲಾಯ್ಕ್ ಮಂತದ್ದು ಪ್ರಿಪೇರ್ ಮಂತೊನ್ಗ ಒಂದೇನು ಪೂರ ಅಪ್ಡಿ ಮನ್ಪರೆಂಡು ಅಂಚನೆವೇನು ಪೂರ ಲಾಯ್ಕ್ ಮಂತ ಸೋಸಾರೆ ಪೂರ ಉಂಡು ಕೆಲವು ಕೆಲಸ ಉಂಡು ನೆಟ್ ಸೊ ಅಂಚ ಅದು ರಪ ಒಂದೇನು ಒಂಜಿ ರೋಸ್ಟ್ ಮಂತೊನ್ಗ ನಮ್ಮ ರೋಸ್ಟ್ ಪೂರ ಮಲ್ತಾಂಡ್ ಗೈಸ್ ನಾನು ಒಂತೆ ಚಪ್ಪೆ ಆವಡು ಚಪ್ಪಾಯಿ ಬೊಕ್ಕ ನಮ್ಮ ಫುಲ್ ನಾವೇನು ಗ್ರೈನ್ ಮನ್ಪರೆಂಡು ಸೊ ಪೊಡಿ ಮನ್ಪರೆಂಡು ಐಕೋಸ್ಕರ ಇತ್ತು ಒಂತೆ ಟೈಮ್ ಉಪ್ಪು ತಿಕ್ಕೊಂಡತಿ ಸೊ ಅರ್ಧ ಗಂಟೆ ಟೈಮ್ ತಿಕ್ಕೊಂಡು ಐಕೋಸ್ಕರ ಅಮ್ಮ ಮೆತ್ತೆ ಎಡ್ಪುನ ಮಾಡ್ದನ್ನು ಮನ್ಪರೆ ರೆಡಿ ಆಗ್ತೀರಿ ಸೊ ದೇಪಂಡ ಅವು ಇನಿ ಮಲ್ತಂಡ ಮೂಜಿ ದಿನೋಡ್ ಬೊಕ್ಕ ನಿಕ್ಲೆಗ್ ಕೊರ್ರೆ ಆ್ಯಪಿನ ದೇಪಂಡ ಈಗ ದಾದ ಮತ್ತು ಐಟಮ್ಸ್ ಪಾಡ್ದು ಉಪ್ಪುಂಟುಲೆ ಫುಲ್ ಒಯ್ತು ನೋಡು ಅಲ್ತ ಬೊಕ್ಕನೆ ಸೇಲ್ ಮಲ್ಪರೆ ಆ್ಯಪಿನ ನಿಕಲೆಗ್ ಹಂಚನೆ ಹಾರ್ ನಾಯಿ ಬೊಕ್ಕ ಈ ಒಂದೇನು ಪೂರ ಪೊಡಿ ಮಂತು ನೋಡು ಪೊಡಿ ಮಂತು ಸೋಸದು ಬೊಕ್ಕ ಪ್ಯಾಕಿಂಗ್ ಐಕೋಸ್ಕರ ಗೈಸ್ ಎಂಕುಲು ನಿಕಲ್ಡು ಒಂಜಿ ವಾರ ಟೈಮ್ ಕೆನ್ನು ಬಟ್ ಒಂಜಿ ವಾರ ದುಂಬೆ ಕೊರ್ಪ ದೇಪಂಡ ಎಂಕುಲು ವೀಕ್ಲಿ ಪ್ರಿಪೇರ್ ಮಂತೊಂದುಲ್ಲ ಸೊ ದೇಪಂಡ ಐತೆ ಟೇಸ್ಟ್ ಪೂರ ಕರೆಕ್ಟ್ ಆಯ್ ಬೊಕ್ಕ ನಿಕ್ಲೆ ಕೊರ್ಪುನು ಅಂಚ ನೆತ್ತ ಬಗ್ಗೆ ಇದೆಲ್ಲ ಕನ್ಫ್ಯೂಷನ್ಸ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಸರಿ ಗೈಸ್ ಇಂಥ ವ್ಲಾಗ್ ಒಂಜಿ ಡೇಗೆ ಏನು ಮನ್ಪೆ ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಗೆ ಗೈಸ್ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್